ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನೇನಿ ವ್ಲಾಗ್ ಮಂತೊಂದುಲ್ಲ ಅಂಚನೆ ಗಂಟೆ ಪತ್ತ ಒಂದು ಬತ್ತಲೆ ನನ್ನ ಚಾರ್ಜಿಯೋಡು ಐಬುಕ್ಕ ಬಜ್ಜಿ ತೆಪ್ಪೆರುಂಡು ಅಂಚ ಬಜ್ಜಿ ಪೆಜ್ಜಿರ ಪ್ರಿಪೇರ್ ಉಂಡು ಈಗ ಇಲ್ಲ ಕೈತಲ್ದ ತೋಟರ್ ಬಜ್ಜಿ ತೆಪ್ಪೆರು ಅಪ್ಪನೆ ತೆಪ್ಪನಿ ಅಂಚ ಬೇಲೆ ಉಂಡು ಅಂಚನೆ ಇನ್ನಿತ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ 10 ಗಂಟೆದ ಚಾಪಾರಂದುಲ್ಲ ಚಾಗ್ ಚಿತ್ರಾನ್ನ ಐಬುಕ್ಕ ರಪ ರಪ ಚಾಪಾರ್ದು ತಿಂಡಿ ತಿಂದು ಐಬುಕ್ಕ ತೋಟಕ್ಕೆ ಪೋಯಿ ಇತ್ತ ಬಜ್ಜಿ ಪೆಜ್ಜರ ಪೋಡು ಐಬುಕ್ಕ ನಾನಿತ್ತ ಡ್ರೆಸ್ ಚೂರು ಬೇತೆ ಪಾಡ್ದೆ ಮೇಲ್ಗೆ ಡ್ರೆಸ್ ಬೇತೆ ಪಾಡ್ನಿ ಅವಲ್ಪ ಬಜ್ಜಿ ಪೆಚ್ಚಿ ನಂಗೊಂದು ಅಪ್ಪನ ತೈಕ್ ಇತ್ತ ಇಂಗ್ಲ ಅಪ್ಪಿಂತೋಳೆ ಇಲ್ಲ ರೂಬಿ ಜೈದಳು ಗೂಡುಡು ರೂಬಿ ರೂಬಿ ಅಂತ ಸಪುರಾತಾಳು ಚೂರು ಉದ್ದಾತಾಳು ದಾ ಬರ್ಪನಾ ರೂಬಿ ಏಯ್ ಅಪ್ಪಿನ ಲೈ ಬುಡ್ಕ ಅಲ್ಜಿನ ಬೇರೆಯೇ ಬರ್ಪಾಲ ತೋಟ ಮುಟ್ಟಲ್ಲ ಪೋದೇವು ಲೈ ಲೈ ಪೋ ಲೈ ಪೋವಾ ದಾದಾ ಪೋ ಲೈ ಪೋ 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 ಬಜ್ಜೆ ಪೆಜ್ಜರೆ ಗೋನಿ ಬಾಲ್ದಿಪುರ ಪತ್ತ ನೋಡು ಫಸ್ಟ್ ಚರ್ಂಬು ಪೆಜ್ಜೋಡು ಇದು ಕಾಯ ಅಂದು ಇದು ಪರಂದಂತೆ ಬಲ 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 ಬಾ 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 ರೂಬಿ ರೂಬಿ ಬಲ ಬಾ ಬಾ ಓಳಿತ್ತಾ ಪತ್ರ ಅರ್ದಿತ್ತೀರತ ರೂಬಿ ಏ ಭಾರಿ ಖುಷಿ ಅಲ್ಲಿಗೆ ಬಜ್ಜಿ ತಪ್ಪುನಪ್ಪು ಎನ್ನಮ್ಮ ಕಣ್ಣು ತೋಂಚಿಂಡಲ ಬಜ್ಜೆ ಪೆಜ್ಜು ಒಂದು ಉಳ್ಳೇರು ಪಾಪ ಮಗಳೇ ಕೊಡ್ತಿ ಬಂಗಾಪುಂಡು ಬಜ್ಜೆ ಪೆಜ್ಜುನಿ
ಹೆಲ್ಪ್ ಮಲ್ಪುನಿ ಇಂಚಿದಿಲೆಗೆ ತಿಳಿಪೇರಿ ನೀಲ್ ನಾಚಿಗೆ ಅನ್ಪುಚ್ಚಿ ಅಪ್ಪ ಬೊಂಡ ಎಂಕೊರ್ಚ್ ಬೊಕ್ಕ ಎಲ್ಲ ಅನ್ಪೇರು ಉಯಿರ್ನ ಅಮ್ಮ ತೋಜುಜಿಂಡಲ್ಲ ಬಜ್ಜೆ ಅಜ್ಜೆರತ್ತ ಗ್ರೇಟ್ ಒಂದು ಕಮೆಂಟ್ ಮನ್ಪೇರು ಬೊಕ್ಕ ಸತ್ಯ ಸುಳ್ಳತ್ ಬಾನ ಮೋಡುಂಡ ತಪ್ಪ ಬಜ್ಜಿದ ಪೆರ್ದಾದ ಬೋಡು ಕೊಟ್ಟ ಮನೆ ಡೋಂಟಿ ಬುಕ್ಕ ತಲೆ என்ன மேலுக்கு போறேன் நான் என்ன டோன்ட் Oh no ಮೂಲ ಪೂರ ಅಪ್ಪನೇ ಬೊಂಡ ವಾರ್ತಾನೆ ಆಯ್ತಾ ಮುದೆಲ್ಡ್ ಚೀಗುಜ್ಜೆದ ಮರ ಯಾನ್ನೆಕ್ ಬರ್ತವೆ ಸುಲಾಭನೆಕ್ ಕುಕ್ಕುದ ಮರ ಒಂದು ಪೆರಂಗಾಯ್ದ ಮರಕ್ಕೆ ವಾರ್ತಲೆಗ ವಾರ್ತೇನೆ ನಾನು ಇಡೆ ಬರ್ತೀನಿ ಕಳೆ ಬರ್ತೀನಿ ಆಡೆ ಬರ್ತೀನಿ ಆಡೆ ಬರ್ತೀನಿ ಎಂಕೊರ್ಚ್ ಚೂರು ಪೋಡು ಅಮ್ಮನೇ ಚೂರು ఉండే బుగోనేట ఉండు సుమారు ఉండే పండా ಬಜ್ಜೆ ಇದೈತದ ತೊಂಬುದಿಲ್ಲಡ್ಕೊನದ ಆಂಡು ಒಬ್ಬ ಬಚ್ಚಿದ್ ಪೋಂಡು ನನ್ನ ಪೋದು ಒನ ಸಾವಡಾತೆ ಗಂಟೆ ಅಡ್ಡ ಒಂದು ಬತ್ತನ ಅಂದು ಮುರಾಂದಿ ಇಂಚಿ ಬರ್ಸ ಆಯ್ನ ಹಿಡ್ದಾದ್ರ ಬಜ್ಜೆ ಇದ್ದಿತ್ತು ಇಜ್ಜಂಡು ಬೂರೊಂದು ಇತ್ತಂಡು ಪೆಜ್ಜಿ ಪೆಜ್ಜಿದ್ ಬಚ್ಚಿದ್ ಪೋದಿತ್ತನು ಇತ್ತೆ ಬಜ್ಜೆ ಇದೆತ್ತದಾಂಡು ನಾನು ಇಂಕ್ಲ ದೂರದ ತೋಟದ ಬಜ್ಜೆ ಇದೆ ಪೆರಂಡು ಅವಂಜುಂಡು ನಾನು ಐಬೊಕ್ಕ ಅವಂತ ಟೈಮ್ ಬುಡ್ದು ಏಕ ಪಿರ ತೆಪ್ಪೆರೆ ಹಾಕೊಂಡು ಇತ್ತೆ ರೂಬಿ ಬೈದಾಳು ಅಲ್ಲೇನು ಹೊರ ಬುಡ್ದು ಪಾತ್ರ ಪಾಡ್ತಿತ್ತ ಗೂಡ್ರು ಪಾಡ್ತಿತ್ತ ಐಬೊಕ್ಕ ಪಿರ ಬುಲ್ತಲ್ಲಂದು ಇತ್ತು ಬೈದು ನಾನು ಮೂಲೊಂಜಿ ಬಜ್ಜಿ ಇತ್ತನೆ ಐನ್ ಕೊನೋದು ಅವಳು ನಿಮ್ಮಂತ ಒಂದು ಅದು ತಿನ್ಪುನಿ ತುಚ್ಚಿದು ಬಜ್ಜೆನಿ ಬಜ್ಜೆ ಇರಪ್ಪನ ತಲೆ ಉಂಡೆ ನಡ ಇಂಕ ಬರ್ತಾರೆ ಅಪ್ಪನ ತುಕ್ಕ ಅವು ಏರು ಮೌಂಟ್ ಎವರೆಸ್ಟ್ ಏರ್ದಿತ್ತೇರು ಹೆಂಗೆ ಕಂಗ ಬರ್ತಾರೆ ಅಪ್ಪಜ ಸಾಧನೆ ಏನು ಚಾನಲ್ ಮಲ್ತು ಬರ್ತಾರೆ Oi, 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 oi.
ಕಂಗ ಬರ್ತಾರೆ ಕಲ್ತೆಂಡ ಬೊಕ್ಕ ಏನಾರು ಮಾತೆಲ್ಲ ಲೆಪ್ಪೇರು ಬಜ್ಜೆ ದೆಪ್ಪೇರು ಬೊಕ್ಕ ಮರ್ದು ಬಿಟ್ರೆ ವ್ಯೂವರ್ಸ್ನಾಗ ಪೂರ ಲೆಪ್ಪೇರು ಎಂಕ್ಲೆಲ್ಲ ಬಜ್ಜೆ ದೆಪ್ಪೇರುಂಡು ಬಾಲೆ ಇತ್ತು ಪೆಜ್ಜೆರಿತ್ತು ನಮ್ಮಲ್ಲಿ ನಾನು ಬರ್ಪೆ ಅಡೆ ಇತ್ತು ಎಲ್ಲಡೆ ಪೋಪುನಿ ರೂಬಿ ಬಾಯ್ ಬಲ ಅಪ್ಪ ದಾಸವಾಳ ಉಂಟು ಇಂದ ರೂಬಿ ದಾಸವಾಳ ಒನ್ ಈ ದಾಸವಾಳ ಐತೆ ತುಯ್ಯರನೆ ಕಮ್ಮಿ ದೊಂಬ ಮಸ್ತ್ ಇಪ್ಪೆದಂಡು ಇದ್ದ ಕಮ್ಮಿ ಬಲ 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 ನಾ ರೂಬಿ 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 ಬಲ ಈಗ ಪಂದು ಕೊರಡು ಎಂಚ ಅಡಿಪ್ಪನಿಂದು ಅವು ಅಂತೆ ದಪ್ಪ ಅಂಡ ಅಂದು ಎಂಕ ಅಡಿಪೋಡು ಲಕ್ಕ ಲಕ್ಕ ಬಲ ಏಯ್ ಮೇಲ್ಡ ಆಪುಂಡಿಯಾ ಅಲ್ಲ ಬಪ್ಪಂಗ ಇಂಪುನಿ ಎಂಚಿನ ಬಾ ಬಾ ಹಿಂಗೆ ಲಾಗಿ ನೋಡಿ ಇತ್ತೆಯೇ ರಂಬಿ ಆಡ್ಪೇರು ಮಾತ ಇಂಟರ್ಲಾಕ್ ಸಿಮೆಂಟ್ ನಮ್ಮ ಮಾತ್ರ ರಂಬಿ ಆಡ್ಪೇನೆ ಅತಪ್ಪ ಇನಿತ ವ್ಲಾಗ್ ഞാനിവിടെ ಮುಗಿತೊಂದುಲ್ಲೆ ಈ ವಿಡಿಯೋ ನಿಕ್ಲೆ ಚೂರಾಂಡಲ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ ಆತ್ನೆಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್